ಅಲ್ಲ ಸಂತಾನ. Sorry, repeat. Wings and fly, go! Good morning, welcome back my new vlog. ಎಂಚೊಲ್ಲರ್ ಮಾತೆರ್ಲ? They ಮೇರ್ mummy mummy hi ಮೇರ್ ಇಂದೇನ ಮಮ್ಮಿ ಮಲ್ಲ ಉಪದ್ರ ಮಾರೆ. ನನ್ನೊಂದು ಸರಿ ಕಟ್ ಪಿದಾಡ್ರಲ್ಲ ಬುಡ್ಜೇರಿ. ಇತ್ತ ಬಾಯ್ಕೆ ಪೋಂದುಲ್ಲ, ಸರಿ ಕಟ್ ಪಿದಾಡ್ರಲ್ಲ ಬುಡ್ಜೇರಿ. ಆರೋಜಿ ಶೋಕ್ ಆತೇರು, ಟಿಪ್ ಟಾಪ್ ಆತೇರು. ಅರ್ಜೆಂಟ್ ಅರ್ಜೆಂಟ್ ಬೇರೆ ಗೀತೆ ಡ್ರೈವರ್ ಅದು ಪೋಪುನು ಇಂಚ ಪೋಪುನು ಅತ್ತೆ ಡ್ರೈವರ್ ಅದು. ಅರೆ ಕೊಂಚ ಓಡಿ ಪಾರ್ಲಿಜ್ಜಿ ಏನೇನೊಂಜಿ ಬಲ ಪೋಯಿ ಬಲ ಪೋಯಿ ಮಮ್ಮಿ ಬರ್ಸ ಬರಂದಿ ಓಡೆ ಪಾರಿಜ್ಜಿ ಬಾಕಿ ಪೋಂದುಲ್ಲ. ಅಬ್ಬಾ, ಸರಿ ಕಟ್ಟು ಪಿದಾರ್ದು ಒಟ್ರಾಶಿ ಪಿದಾರ್ದು ಎಂಕೆ ಇಷ್ಟ ಆತ ಜಾನ್ ಪಿದಾರ್ದಿನ. ಅಮಸರ ಅಮಸರ ಅನ್ಪೇರು ಅಲ್ಪ ಬಾಯ್ಕೆ 2 ಗಂಟೆ ಸ್ಟಾರ್ಟ್ ಆಪಿನಿ. ಮೇರೆ ಒಂಜಿ 12 ಗಂಟೆಗೆ ಮುಲ್ಲು ತುರ್ದು ಪೋಯ್ ಪೋಯ್. ಹಾಂ ಆ ಯಾವ್ಜ ಬಾಯ್ಕೆ 2 ಗಂಟೆ ಪೋಂಡ, ಬಾಯ್ಕೆ 2 ಗಂಟೆ ಪೋಂಡ ಯಾವ ಮೇರೊಂಜಿ ಅಮಸರ ಕುಟ್ಟೊಂದುಲ್ಲ ಇರ್ದಲ್ಲ. ಬಯ್ಯಡ್ ಒಂಜಿ ರಿಸೆಪ್ಷನ್ ಉಂಡು ಜೀಜುನ ಫ್ರೆಂಡ್ನ, ಹಂಚಾಡೆ ಪೋಯರುಂಡು. ಬೊಕ್ಕ ಇತ್ತೆ ಬಾಯಕೆ ಫ್ಯಾಮಿಲಿದ ಒಂಜಿ ಬಾಯಕೆ ಉಂಡು. ಲೇಜಿ ನೇ ತೂಲೆ ಏತ್ ಜಿಗ್ಗಾತೆರುಂದಾರು ಆರ್ ಜಿಗ್ಗಾತೆರು ಯಾನ್ ತೂಲೆ ಏನದ ಆಲೇಜಿ ಸಿಂಪಲ್ ಏಪಲ ಉಂತುಲೆ ಅಮಸರ ಅನ್ಪೊಚ್ಚು ಒಂಚೂರು ಮನ್ಪೆ ವ್ಲಾಗ್. ನಮ್ಮ ಪೋಯಿ ಬೈಕಿಗ್ ಅಲ್ಪ ಇಂಕ್ ವ್ಲಾಗ್ ಮಲ್ಪೆರ ಅಂದೆ ಮಲ್ಪೆ. ಎನ್ನ ಫ್ಯಾಮಿಲಿ ದಕ್ಲಿಂಗ್ ಪೂರ ಒಂಚೂರು ಇಂಟ್ರೊಡ್ಯೂಸ್ ಮಲ್ತ್ ಕೊರ್ಪೆ. ಬಲೆ ಪೋದ್ವೆ. ಪತ್ತ ಗುರುಪುರ ಕೈತಲ್ ದ್ವಾರ ದ್ವಾರ ನೆತ್ತ ನೆತ್ತ ಉಲಾಯಿ ಪೋಡ್ಗೆ ಚರ್ಚ್ ಹಾಲ್. ಸೊ ಪೋಯಿ ನಮ್ಮ. ಶೂಟ್ ಮಲ್ದೇರುಂಡು. ಬೈಕ್ದವ್ರು ಉಲ್ಲ ತುಲೆ ಫುಲ್ ಎನ್ನ ಫ್ಯಾಮಿಲಿ ಮೆಗ್ದಿ ಮೆಗ್ಗೆ ಪೂರುಲ್ಲೆರ್. ವಲಸೆ ಪೋಂದುಲ್ಲ ಇಂಗೇರ್ನೆ ಪಾತೆರಿ ಪಾತೆರಿ. ಹಲೋ. ಸೇಮೆ ದಡ್ಯ ಕೋರಿ ರಸ ಚಿಕನ್ ಮಟನ್ ರಸ ಮಾತ್ರ ಯಾವ ಓ ಬಿರಿಯಾನಿ ಎಗ್ ಬಗ್ಗೆ ಐಟಮ್ ಉಂಡು ತುಲೆ. ಬತ್ತಿನೆಕ್ ಸಾರ್ತಕ ಇಲ್ಲಡೆ ಕುಲ್ದುಂಡು ಪೂರ ತಿಕ್ಕುಣ ತಿನ್ರೆ. ಬತ್ತಿನೆಕ್ ಸಾರ್ತಕ ಗಮ್ಮತ್ತು ಒನಸುಂಡು, ಗಮ್ಮತ್ತು ಒನಸು ಮಂತುದು. ಎನ್ನ ಫ್ಯಾಮಿಲಿ ದೊಟ್ಟಿಗೆ ತಿಕ್ಕು ಎಲ್ಲೆಲ್ಲ ಮೆಗ್ದಿ ಡಾನ್ಸರ್ ಐತಲ್ಲ. ಹಾಯ್ ಪಾನು. ಹಾಯ್. ದೊಡ್ಡಮ್ಮ ಮಲ್ಲಮ್ಮ ಕೆದಮ್ಮ. ಹಾಯ್ ಪಲ್ಲೆ ದೊಡ್ಡಮ್ಮ, ಹಾಯ್ ಪಲ್ಲೆ. ಐಸ್ ಕ್ರೀಮ್ ತಿನ್ನೋದು ಒಂಜಿ ಮಗಲಿಗೆ ಓಡ ಕೇನುವೆರ ಒಂಜಿ ತಿನ್ನಾಗ ಇತ್ತೆ ಬಂಡಿ ಬೊಕ್ಕ ಎಲ್ಲ ಕೆದಮ್ಮ ತೆಲಿಪುಲಿ. ಹಿಂದಿದಾರ. ಆರು ವಯಸ್ಸು ಮಿಸ್ ಮಾಡ್ಬೋದು ಅಲ್ಲ ಸಂತಾನ. ಮೆಗ್ಗೆ ಮೆಗ್ಗೆ ತಿರ್ಗುದು ತಿಂತೊಲ್ಲ. Guys, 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 welcome to the ticket. ನಾನು ಒತ್ತುಡ್ದುಂಡು ಇಲ್ಲಿ ದಾದ. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಯೂಟ್ಯೂಬ್ ಚಾನಲ್. ಊರಲ್ಲಿ. ಹಾಯ್ ಮಾತರೆಗ್ಲ ನಮಸ್ತೆ. ಎಂಕ್ಲೇನು ಬಾಯ್ಕೆ ಒನಸ್ಪುರ ಎಂಕ್ಲೆ ಮಸ್ತ್ ಖುಷಿ ಅನ್ನ. ಒನಸ್ಪುರ ಐಸ್ ಕ್ರೀಮ್ ಇದ್ದಾನೆ ఒక ಮರ್ದು ಬರಿಂದ ಒಬ್ಬರು ತಿನ್ರ ಇದ್ದ ಎಂಕ್ಲೆ ఒక ನುಕ್ಕು ಬಂದು ಎಂಕ್ಲೆ ಬಿರಿಯಾನಿ. ಶ್ರೀಮಂತ. ದುಬೈ ಬಾಬು. ಶ್ರೀಮಂತ. ಮಾತಾಡ. ಮಾತಾಡ್ಲೆ ದುಬೈದಾರು. ಶ್ರೀಮಂತಿಗೆ. ಮರ್ನು ತಿನ್ನದು. ಶ್ರೀಮಂತಿಗೆ ನಂದು ತಮ್ಮಂದು. ಸೀಮಂತಿಗೆ ಅಥವಾ ಸೀಮಂತಿಗೆ? ಹಾ, ಶ್ರೀಮಂತಿಗೆ ನಮ್ಮ ತಮ್ಮಂದು. ತಮ್ಮಂದು. ತಮ್ಮ ಕುಟುಂಬದವರೆಲ್ಲ ಬಂದಿದೆ. ಬೀಬಲಾಚಲ್ ಮತ್ತು ಚೌಕಿ ಕುಲಶೇಖರ ಎಲ್ಲ ಬಂದಿದೆ ಇಲ್ಲಿ. ಕುಕ್ಕುರಿ ಕುಟುಂಬ ಬಂದಿದೆ. ಜೋರು. ಜೋರು. ಮತ್ತೆ ಮಳೆ ತುಂಬಾ ಬರ್ತಾ ಉಂಟು ಇಲ್ಲೆಲ್ಲ. ಸೆಕೆಗೆ ಮಳೆ ತಿನ್ಲಿಕ್ಕಾಗಲ್ಲ. ಬಂದಿದೆ, ಮಳೆ ಇಲ್ಲ. ಒಳ್ಳೆ ಒಳ್ಳೆಯ ವಾತಾವರಣ. ಸೆಕೆಗೆ ತಿನ್ಲಿಕ್ಕಾಗಲ್ಲ. ಹಾಗೂ ಊಟ ತುಂಬಾ ಚೆನ್ನಾಗಿತ್ತು ಇವತ್ತಿದ್ದು. ಮತ್ತೆ ತುಳು ಲಾಗ ಮತ್ತೆ ಕದಲಿ ಪರಂದು ಒಳ್ಳೆ ಇತ್ತು. ಇಲ್ಲ. ಮತ್ತೆ ನಾನು ದುಬೈಗೆ ಹೋಗ್ತಾ ಇದ್ದೇನೆ. ಪಾಪಾರಿಗೆ ತುಳು ಬರ್ತಿದೆ, ಯಾರು ಕನ್ನಡ? ದುಬೈದಾರ. ದುಬೈದಾರಲ್ಲ. ಮತ್ತೆ ಇವತ್ತು ನಮಗೆ ರಾತ್ರಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಉಂಟು. ಯಾವ್ದಕ್ಕೆ? ಅದು ಹುಲಿ ವೇಷ. ಹುಲಿ ಚೌತಿಗೆ. ವೇಷ. ಹಾ, ಚೌತಿಗೆ. ಮತ್ತೆ ಈಗ ಹೋಗುದು, 2:45ಕ್ಕೆ ಹೋಗುದು. ಚಿನ್ನದು ಚಿನ್ನದು. ಬಾಯ್ ಶಿವಾನ್. Thank you, bye. Next ಒಳಗ ಬಾಯ್. ಮೂಲು ಮೂಲೆಂಗ್ಲ ಡಾನ್ಸರ್ ಮಾನ್ಸೂನ್ ಬಾಗ್ ತೂಲೆ ಅಲ್ಲ ಮೂಲು ಡಾನ್ಸರ್. ಏ ಪುಣ್ಯ. ಬಾ ಜಡದೆ ಪುನ ಬೇವ್ರಿ. ಹಾಯ್ ಮಲ್ಪಿ. ಮತ್ತೊಂದು ಹೊಸ ಪರ್ದೆ. ಮತ್ತೊಂದು ಹೊಸ ಪರ್ದು ಅಲ್ಲ, ಪರ್ದು ಮತ್ತೊಂದು ಮತ್ತೆ. ಅದೇ ನಮ್ಮ ಮನೆಯ ಪರ್ದೆ. ದುಬೈ ಪರ್ದು ಕಮ್ಮಿ ಅಂಚ ಪೂನೆ. ಸೆಕೆಗೆ ತಿಂದ್ರ. ನಮ್ಮ ದುಬೈದ ಪರ್ದು. ಸೆಕೆಗೆ ತಿಂದ್ರ ಮಿಜೆ. ಸೆಕೆಗೆ ತಿಂದ ಬೀತ ಬ್ಯಾಂಗ್ಳೂರ್ ಬರ್ಸ. ಅಲ್ಲ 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 ಅಲ್ಲ. ಒಂದು ನಮ್ದು ನಮ್ದು ಅಮ್ಮನ ತಂಗಿಯ ಮಗಳು. ಸಾರಿ, ರಿಪೀಟ್. ಇದು ನನ್ನ ಅಮ್ಮನ ತಂಗಿಯ ಮಗಳು, ದೊಡ್ಡ ಮಗಳು. ಇದು ಅವಳ ಮಗಳು. ಮತ್ತೆ ಮಗ ಮಗ ಮಗ. ಅದು ಸಿಂಗಡು. ಸಿಂಗಡು. ಬಾಳೆಹಣ್ಣು ಒಳ್ಳೆ ಸಿಂಗಡು. ಫುಲ್ ಫ್ಯಾಮಿಲಿ ದೊಡ್ಡ ಗಮ್ಮತ್ತು. ಸಿ ಒನ್ ನೆಕ್ಸ್ಟ್ ಒಳಗ. ನೆಕ್ಸ್ಟ್. ಪರಂದು ಬರ ಪೋಯಿರಾರು. ನೆಕ್ಸ್ಟ್ ಬೈಕ್. ನಿಗ್ಲಿಗೆ ಎನ್ನ ಇನ್ನಿತ ಈ ಬ್ಲಾಗ್ ಇಷ್ಟ ಆಗಿರ್ತದ, ಒಂಜಿ ಲೈಕ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್. ಸಬ್ಸ್ಕ್ರೈಬ್ ಗಂಟೆ ಒಟ್ಲೆ. ಸೈಡ್ ಒಂಜಿ ಗಂಟೆ ಉಂಟು, ಕೊಟ್ಟಲೆ. ಬಾಯ್ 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 ಪಲ್ಲೆ, ಬಾಯ್ ಪಲ್ಲೆ.